ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 2/7/22 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಆದುಂಡು 20 ಸನ್ಪತ್ತ 5 ಮಧುಬನ. ಬ್ರಹ್ಮ ಬಾಬನ ನನರಡ್ಡು ಹೆಜ್ಜೆಲು ಆದೇಶ ಪಾಲಕ ವಿಧೇಯತೆ. ಇನಿ ಬಾಪ್ತಾದ 4 ಕಡೆಟುಪ್ಪುನ ಸ್ನೇಹಿ ಅಂಚನೆ ಸಹಯೋಗಿ ಜೋಕ್ಲೇನು ಅಂಚನೆ ಶಕ್ತಿಶಾಲಿ ಸಮಾನ ಜೋಕ್ಲೇನು ತೂವೊಂದುಲ್ಲೆರು. ಸ್ನೇಹಿಲು ಮಾತೆರ್ಲಾದುಲ್ಲೆರು ಆಂಡ ಯಥಾಶಕ್ತಿ ಶಕ್ತಿಶಾಲಿಯಾದುಲ್ಲೆರು. ಸ್ನೇಹಿ ಜೋಕುಲ್ನ ಸ್ನೇಹದ ರಿಟರ್ನ್ ಪದಮದಾತು ಸ್ನೇಹ ಅಂಚನೆ ಸಹಯೋಗ ಪ್ರಾಪ್ತಿಯಾಗುನು. ಶಕ್ತಿಶಾಲಿ ಸಮಾನೈನ ಜೋಕುಲು ಸದಾ ಸಹಜ ವಿಜಯಿ ಭಾವದ ರಿಟರ್ನ್ ಲಭ್ಯಾಪುಂಡು. ರಿಟರ್ನ್ ಅಂತೂ ಮಾತೆರೆಗ್ಲ ಲಭ್ಯ ಉಂಡು. ಸ್ನೇಹಿ ಜೋಕುಲು ಯಥಾಶಕ್ತಿ ಶಕ್ತಿಶಾಲಿಯಾಪುನ ಕಾರಣರ್ದು ಸದಾ ಸಹಜ ವಿಜಯದ ಅನುಭವ ಮಲ್ಪೆರೆಗ ತುಪ್ಪುಜಿ ಪಂಡ ಮಲ್ಪೆರೆಗ ಅತ್ತು. ಕೆಲವೊಂದ್ಸರಿ ಸಹಜ ಕೆಲವೊಂದ್ಸರಿ ಪರಿಶ್ರಮ ತುಪ್ಪುಂಡು. ಇಂಚಿನ ಸ್ನೇಹಿ ಜೋಕುಲ್ನ ಪರಿಶ್ರಮಲ್ಲ ಸಹ ಬಾಪ್ತಾದ ಸಹಜ ಮಲ್ಪನ ಸಹಯೋಗವನ್ನು ಕೊರ್ಪೇರು. ದೇಪಂಡ ಸ್ನೇಹಿ ಆತ್ಮ ಸಹಯೋಗಿಯಾದುಲ ಒಪ್ಪೇರು ಅಂಚಾಂದು ಸಹಯೋಗದ ರಿಟರ್ನ್ ಹಿಡಿದು ಬಾಪ್ದಾದ ಖಂಡಿತವಾದ ಸಹಯೋಗವನ್ನು ಕೊರ್ಪೇರು. ಅಂಡ ಯಥಾರ್ಥ ಯೋಗ ಉಪ್ಪುನ ಕಾರಣ ಅವ್ರದ್ದು ಸಹಯೋಗ ತಿಕ್ಕುಜಿ ಅತ್ತಂಡ ತಿಕ್ಕೊಂದಿತ್ತಂಡಲ ಪ್ರಾಪ್ತಿದ ಅನುಭೂತಿ ಮಲ್ಪೆರೆಗ ಆಪುಜಿ. ಯೋಗದ ಮೂಲಕನೇ ಸಹಯೋಗದ ಅನುಭೂತಿ ಆದುಪ್ಪುಂಡು. ಅಂಚನೆ ಶಕ್ತಿಶಾಲಿ ಸಮಾನೊಪ್ಪುನ ಜೋಕುಲು ಸದಾ ಯೋಗಯುಕ್ತ ಆದುಪ್ಪೇರು. ಐನರ್ದವರನೇ ಸಹಜ ಯೋಗದ ಅನುಭವ ಮಲ್ತೊಂದು ಸಹಜ ವಿಜಯಿಯಾದ ಬಿಡ್ಪಿರು. ಅಂಡ ಬಾಬಾಗ ರಡ್ಡು ಪ್ರಕಾರದ ಜೋಕುಲು ಪ್ರಿಯ ಆದುಪ್ಪೇರು. ಪ್ರೀತಿ ಅಂಚನೆ ಸದಾ ವಿಜಯಿಯಾಪುನ ಶುಭ ಇಚ್ಛೆಯಂದು ಮಾತಾ ಜೋಕುಲೆಡ್ಲ ಉಪ್ಪುಂಡು. ಅಂಡ ಶಕ್ತಿ ಕಡಿಮೆ ಉಪ್ಪುನ ಕಾರಣರ್ದು ಸಮಯಡು ಅಂಚನೆ ಸರ್ವಶಕ್ತಿನ ಕಾರ್ಯಡು ಉಪಯೋಗ ಮಲ್ಪರೆ ಸಾಧ್ಯ ಆದುಪ್ಪುಜಿ. ಬಾಬಲ ಆಸ್ತಿದ ಅಧಿಕಾರಡು ಸರ್ವ ಶಕ್ತಿದ ಅಧಿಕಾರನು ಮಾತಾ ಜೋಕುಲೆಗ್ಲ ಕೊರ್ಪೇರು. ಅಧಿಕಾರನು ಕೊರಪು ನೆಟ್ಟು ಬಾಪ್ತಾದ ಅಂತರನು ದೀಪುಜೇರು. ಮಾತೆರೆಗ್ಲ ಸಂಪೂರ್ಣ ಅಧಿಕಾರಿ ಆದು ಮಲ್ಪೇರು. ಆಂಡ ಐನು ದೆತೊನ್ ನೆಟ್ಟು ನಂಬರ್ ವಾರ್ ಆದು ಉಪ್ಪೇರು. ಬಾಪ್ತಾದ ಕೆಲವರಿಗೆ ವಿಶೇಷವಾಯಿನ ಕ್ಲಾಸ್ನು ದೆತೊನ್ನು ಇರ್ದಾನೆ ಕೊರ್ಪುಜೇರು. ವಿದ್ಯಾಭ್ಯಾಸಲ ಮಾತೆರೆಗ್ಲ ಒಂಜೇ ಪಾಲನೆಲ ಸಹ ಮಾತೆರೆಗ್ಲ ಒಂಜೇ ಆದುಪ್ಪುಂಡು. ಪಾಂಡವರಿಗೆ ಬೇತೆ ಪಾಲನೆ ಅದು ಶಕ್ತಿಯರಿಗೆ ಬೇತೆ ಪಾಲನೆಯನ್ನು ಕೊರಪೇರ್ದಾನೆ. ಮಾತೆರೆಗ್ಲ ಒಂಜೇ ಪಾಲನೆ ಅಂಚನೆ ಒಂಜೇ ವಿದ್ಯಾಭ್ಯಾಸ ಉಂಡು. ಅಂಡ ಐನು ಸ್ವೀಕಾರ ಮಲ್ಪನಿಟ್ಟು ಅಂಚನೆ ಫಲಿತಾಂಶಡು ಏತೊಂಜಿ ಅಂತರವಾದ ಬಿಟ್ಪುಂಡು. ಅಷ್ಟರತ್ನಲೋಲು ಬೊಕ 14,150 ರತ್ನಲೋಲು ಏತೊಂಜಿ ಅಂತರ ಉಂಡು. ಈ ಅಂತರದಾಯಕ ಆಪುಂಡು. ವಿದ್ಯಾಭ್ಯಾಸ ಅಂಚನೆ ಪಾಲನೆ ವರದಾನನು ಧಾರಣೆ ಮಲ್ಪನು ಅಂಚನೆ ಉಪಯೋಗ ಮಲ್ಪನಿಟ್ಟು ಅಂತರವಾದ ಬಿಟ್ಪುಂಡು. ಮಸ್ತು ಜೋಕುಲು ಧಾರಣೆಯನ್ನು ಮಲ್ತೊನಿರು. ಆಂಡ ಸಮಯಡು ಕಾರ್ಯಡು ಉಪಯೋಗ ಮಲ್ಪನಿಟ್ಟು ಬರ್ಪುಜಿ. ಬುದ್ಧಿ ಮುಟ್ಟಲ ಮಸ್ತು ಸಂಪನ್ನ ಆದುಪ್ಪಿರು. ಆಂಡ ಕರ್ಮಡು ಉಪಯೋಗ ಮಲ್ಪನಿಟ್ಟು ಅಂತರವಾದ ಬಿಡ್ಪುಂಡು. ಬ್ರಹ್ಮ ಬಾಬಾ ದಯಗೆ ನಂಬರ್ 1 ಆಯಿರು. ರಡ್ಡು ಹೆಜ್ಜೆನು ದುಂಬಿ ತೆರಿಪದಿರತ್ತೆ. ಮೂಜನೆ ಹೆಜ್ಜೆ ಸದಾ ಬಾಬಾ ಶಿಕ್ಷಕ ಅಂಚನೆ ಸದ್ಗುರುನ ಆದೇಶ ಪಾಲಕ ಆಯಿರು. ಪ್ರತಿ ಆದೇಶಡು ಆಂಡು ಪಂಡು ಮಲ್ತೇರು. ಬಾಬನ ಆದೇಶ ಉಂಡು ಸದಾ ಸರ್ವ ಖಜಾನೆದ ಆಸ್ತಿನ ಸಂಪನ್ನೆರು ಆಪುನಿ ಅಂಚನೆ ಬೇತಾಕ್ಲಿನ ಮಲ್ಪುನಿ. ಅಂಚಾಂದು ಪ್ರತ್ಯಕ್ಷಡು ತುಲೆ ಸುರುತ್ತ ದಿನೊಡ್ತು ಅಂತಿಮ ದಿನ ಮುಟ್ಟಲ ಸರ್ವ ಖಜಾನೆಯಿನ ಜ್ಞಾನ ಶಕ್ತಿ ಗುಣ ಶ್ರೇಷ್ಠ ಸಮಯ ಸಂಕಲ್ಪ ದ ಖಜಾನೆಯನ್ನು ಕಾರ್ಯಡು ಉಪಯೋಗ ಮಲ್ತೇರು. ಅಂತಿಮ ದಿನಲ ಸಹ ಸಮಯ ಸಂಕಲ್ಪವನ್ನು ಜೋಕ್ಲೆಗಾದ ಉಪಯೋಗ ಮಲ್ತೇರು. ಜ್ಞಾನ ಖಜಾನೆ ನೆನಪುದ ಶಕ್ತಿ ಅಂಚನೆ ಸಹನಶೀಲತೆದ ಗುಣತ ಸ್ವರೂಪ ಮಾತ ಖಜಾನೆನು ಅಂತಿಮ ಸಮಯ ಮುಟ್ಟಲ ಶರೀರನು ಮರತದು ಸೇವೆಡು ಪ್ರತ್ಯಕ್ಷ ಮಂಡಲ ಉಪಯೋಗ ಮಲ್ತು ತುಜ್ಪೇರು. ಇಂದಿಕ ಆದೇಶ ಪಾಲಕ ನಂಬರ್ 1 ಬಾಲೆ ಬಂದು ಪನ್ಪೇರು. ದೇಪಂಡ ಬಾಬನ ವಿಶೇಷ ಆದೇಶದಾದ ಅದುಂಡು ಪಂಡ ನೆನಪು ఒక ಸೇವೆಡು ಸದಾ ಬಾಬನ ಸಮಾನ ಅದು ಒಪ್ಪುಲೆ ಪನ್ಪುಲನೆ ಆದುಂಡು. ಐದವರ ಆದಿರ್ದು ಅಂತಿಮ ಕ್ಷಣ ಮುಟ್ಟಲ ರಡ್ಡು ಆದೇಶನು ಪ್ರತ್ಯಕ್ಷಡು ತೂದೋರ್ಲರತ್ತೆ. ಸ್ನೇಹದ ಗುರುತು ಬಾಬಾ ತೆರಿಪವನೇನು ಅನುಸರಿಸವನಾದುಂಡು. ಅಂಜಾದು ಪರಿಶೀಲನೆ ಮಲ್ತೊಲ್ಲೆ. ಆದಿರ್ದು ಅಂತ್ಯ ಮುಟ್ಟಲ ಸರ್ವ ಖಜಾನೆನು ಸ್ವಯಂ ಜೊತೆ ಸೇವೆಡ್ಲ ಉಪಯೋಗ ಮಲ್ತುದರ
ಬಾಬನ ಆದೇಶದ ಲೆಕ್ಕ ಒಂಜಿ ಶ್ವಾಸ ಅತ್ತುಂಡ ಸಂಕಲ್ಪ ಸೆಕೆಂಡ್ ಸಹ ವ್ಯರ್ಥವಾದ ಕಲೆಯರಬಲ್ಲಿ. ಐದವರ ಈ ಆದೇಶನು ಇಡೀ ದಿನೊಟ್ಟು ಪ್ರತ್ಯಕ್ಷಡು ಉಪಯೋಗ ಮಲ್ತೊಂದುಲ್ಲರ ಅತ್ತು ಕೆಲವೊಂದ್ಸರಿ ಉಪಯೋಗ ಮಲ್ತೊಂದುಲ್ಲರ. ಕೆಲವೊಂದ್ಸರಿ ಉಪಯೋಗ ಮಲ್ತೊಂದುಲ್ಲರತ್ತೆ ಒಂಜಿ ವೇಳೆ ಕೆಲವೊಂದ್ಸರಿ ಆದೇಶ ಪಾಲಕರು ಬೊಕ್ಕ ಕೆಲವೊಂದ್ಸರಿ ಇಜ್ಜಿ ಪಂಡಿತ್ತಂಡ ವಾ ಪಟ್ಟಿಡು ಉಪ್ಪರು. ಒಂಜಿ ವೇಳೆ ಬಾಬಾ ನಿಕ್ಲಿನ ಆದೇಶ ಪಾಲಂದ ಪಟ್ಟಿರ್ದು ತೆತ್ತು ಬಿಡಿಯರ್ಡ ಒಯ್ಟು ಉಪ್ಪರು. ನಿಕ್ಲನಂತೂ ತಿರಿಯೊಂದರತ್ತೆ ದೇಪಂಡ ನಿಕ್ಲು ಮಾತೆರ್ಲ ಸರ್ವ ಖಜಾನೆದ ನಿಮಿತ್ತೆರು ಮಾಲಿಕಾದುಲ್ಲರು ಐನೆರ್ದವರ ಒಂಜಿ ಸಂಕಲ್ಪ ಸಹ ಬಾಬನ ಆದೇಶ ಇಜ್ಜಂದು ಉಪಯೋಗ ಮಲ್ಪುಲೆ ಕಜ್ಜಿ. ಅತ್ತಂಡ ಎಂಕುಲು ಬಾಲಕರಿರ್ದು ಮಾಲಿಕಾವಂದುಲ್ಲ ಐನೆರ್ದವರ ವ್ಯರ್ಥವಾದ ಕಲೆವು ಅತ್ತಂಡ ಎಂಚಿನಾಂಡಲ ಮಲ್ಪೊಲಿ ಇಂದೆಟ್ಟು ಬಾಬನ ದಾದ ಪೋಪುಂಡು ಪಂದು ಚಿಂತೆ ಮಲ್ಪರ. ಬಾಬಾ ಕೊಡ್ತಿರು ಐದ ಮಿತ್ತು ಈತ್ತೆ ಲೆಕ್ಕದೇಗ ದಿತನುವರು. ಈ ರೀತಿಯತ್ತು ನಿಕುಲು ಪ್ರತಿ ನಿತ್ಯಲ ಬಾಬನ ಎದುರುಡು ಪನ್ಪರು ಮಾತಲ ಈರ್ನವೇ ಆದುಂಡು ಎನ್ನತ್ತು ಇಂಚೆನೆ ಪನೊಂದುಲ್ಲರತ್ತೆ ಅತ್ತು ಸಮಯಡು ಎನ್ನವು ಬೇತೆ ಸಮಯಡು ನಿನ್ನವು ಪನ್ಪರ. ಏಪ ಎಂಕ್ಲೆಗ್ ಬೋಡಾದುಪ್ಪುಂಡು ಅಪಗ ಎನ್ನವನ್ ಪನ್ಪರ ಅಂಚೆನೆ ಈರ್ನವು ಇಂಚಿನ ಚತುರತೆ ಅಂತೂ ಮಲ್ಪುಜರತ್ತೆ. ಬ್ರಹ್ಮ ಬಾಬಾ ಅಂತೂ ತೂವೊಂದುಲ್ಲರ ತಮ್ಮ ವಿಶ್ರಾಂತಿದ ಸಮಯಂಲ ವಿಚಾರ ಸಾಗರ ಮಂಥನ ಮಲ್ತೊಂದು ಜೋಕ್ಲೆಗಾದ ಉಪಯೋಗ ಮಲ್ಪಿರು. ರಾತ್ರಿಡ್ಲ ಜಾಗೃತ ಆದಿರ್ತದು ಜೋಕ್ಲೆಗಾದ ಯೋಗದ ಶಕ್ತಿನ ಕೊರೊಂದುಲ್ಲೇರು. ಈ ಚರಿತ್ರೆನೆ ಅಂತೂ ಕೇನೊಂದುಲ್ಲರತ್ತೆ. ಬ್ರಹ್ಮ ಬಾಬನ ಚರಿತ್ರೆನೆ ಕೇನೊಂದುಲ್ಲರತ್ತೆ. ಕೇಂದು ಐದು ಬಕ್ಕ ಅನುಕರಣೆ ಮಲ್ತೊಂದುಲ್ಲರ ಅತ್ತು ಕೇವಲ ಕೇನೊಂದುಲ್ಲರ ಅತೆನ ಕೇನುನಿ ಪಂಡ ಐನು ಮಲ್ಪುನಿ ಅಂಚಂದು ಮೂಜಿನ ಹೆಜ್ಜೆ ಸದಾ ಅಂಡು ಪ್ರಭು ಸದಾ ಪ್ರಭು ಹಾಜಿರ್ ಬೊಕ್ಕ ಜೊತೆ ಟುಪ್ಪುನಿ. ಬ್ರಹ್ಮ ಬಾಬರ್ದು ಶಿವಬಾಬಾ ಬೇತೆಯ ಒಂದಿಚ್ಚು ಜೊತೆ ಇತ್ತೊಂದಿತ್ತೇರು ಜೋಕುಲು ಬಾಬಾ ಪಂಡೇರು ಅಂಚನೆ ಬಾಬಾ ಮಧುರ ಬಾಲೆ ಎಂದು ಪಂಡೇರು. ಅಂಚ ಅದು ಮನಸ್ಸದ ಸ್ಥಿತಿಟ್ಟು ಸದಾ ಹಾಜಿರು ಬೊಕ್ಕ ಜೊತೆ ಅನುಭವ ಮಲ್ತೇರು. ಸೇವೆಡ್ಲ ಸದಾ ಆಂಡು ಪ್ರಭು ಪಂಡೇರು ಬಲ್ಲಿ ರಾತ್ರಿ ಆವಡು ಪಗೆಲಾವಡು ಸೇವೆದ ನಿರ್ದೇಶನ ದಿಕ್ಕದನ್ನು ಬೊಕ್ಕ ಪ್ರತ್ಯಕ್ಷಡು ಮಲ್ತು ಬಿಡಿಯರು ಬೊಕ್ಕ ಕರ್ಮೋಡು ಸದಾ ಆಂಡು ಪಂಡೇರ್ಡ ಆಂಡು ಪನ್ಪುನೇನು ಕಲ್ಪದಿರುತ್ತೆ. ಅಂಚಂದು ನಿಕುಲು ದಾನೆ ಅನುಸರಣ ಮಲ್ಪರು ದಾದಿನ ಅನುಸರಣೆ ಮಲ್ಪರು. ಕೆಲವೊಂದ್ಸರಿ ಆಂಡು ಕೆಲವೊಂದ್ಸರಿ ಇಜ್ಜಿ ಪನ್ಪುಲೆಕ್ಕೆ ಇಜ್ಜತ್ತೆ. ಪ್ರೀತಿದ ಪ್ರತ್ಯಕ್ಷ ಪ್ರಮಾಣನು ತುಜ್ಪಲೆ ಬಾಬನೊಟ್ಟಿಗೆ ಎಂಕೇತು ಪ್ರೀತಿ ಉಂಡೋ ಆತು ಬೇತೇರೆಗ್ಲ ಇಜ್ಜಿ ಪಂದು ಯೋಚನೆ ಮಲ್ಪುಜರೆ. ಎನ್ನ ಹೃದಯಡು ತುಲೆ ಎಂಚಿನ ತುಜ್ಪೋಡು ಎಂಚಿನ ಪನಡು ಜೋಕುಲು ಇಂಚಿನ ಪಾತೆರನು ಪನಂದು ಒಪ್ಪುವೆರು. ಅಂಡ ಪ್ರತ್ಯಕ್ಷ ಪ್ರಮಾಣ ತುಜ್ಪೋಡು ಐತ ಪ್ರತ್ಯಕ್ಷ ಪ್ರಮಾಣ ಅವಡು ಫಾಲೋ ಫಾದರ್ ಬ್ರಹ್ಮ ಬಾಬನು ಅನುಸರಣ ಮಲ್ಪುನಿ. ಅಂಚಂದು ಪರಿಶೀಲನೆ ಮಲ್ತೊಲ್ಲ ಎನ್ನ ಸ್ಥಿತಿಟ್ಟು ಸೇವೆಡು ಕರ್ಮ ಅರ್ಥಾತ್ ಸಂಬಂಧ ಸಂಪರ್ಕಡು ಬರ್ಪುನಿ. ಮೂಜೆಟ್ಲ ಸದಾ ಫಾಲೋ ಫಾದರ್ ಮಲ್ತೊಂದುಲ್ಲೇನೆ ಪ್ರತಿ ಆದೇಶನು ಕೇವಲ ಬುದ್ಧಿ ಮುಟ್ಟ ಮಾತೆ ಉಪ್ಪುಂಡುವೆ ಅತ್ತು ಕರ್ಮೊಡ್ಲ ಬರ್ಪುಂಡೆ ಫಲಿತಾಂಶಡು ತೂವಡಾಂಡು. ಒಂಜಿ ವೇಳೆ ಬುದ್ಧಿ ಅಂಚನೆ ವಾಣಿಡು ನೂದು ಪಾತೆರಿತ್ತಂಡ ಕರ್ಮಡು ಅಯ್ಯುವ ಆತೆ ಉಪ್ಪುಂಡು. ಅಂಚಂದು ಅಂಚಿನಕ್ಲೇನು ಫಾಲೋ ಫಾದರ್ ಮಲ್ಪೇರು ಪಂದು ಪನ್ಪುನಿ. ಅಪೂರ್ಣ ಫಲಿತಾಂಶ ಇತ್ತಿನಕ್ಲೇನು ಫಾಲೋ ಫಾದರ್ದ ಪಟ್ಟಿಡು ದೀಪರ ಅತ್ತು ಪಟ್ಟಿಡು ದಿವಡಾಪುಂಡು. ನಿಕುಲು ದಾದ ತಿರಿವರು ಅಂಚಿನಕ್ಲು ಆದೇಶ ಪಾಲಕರೇ ಅತ್ತು ನಿಕುಲು ಅಪೂರ್ಣತೆಯಡು ಖುಷಿಯಾದುಲ್ಲರ ಅಲ್ಪ ಸ್ವಲ್ಪ ಅಂತರ ಉಂಡೆ ಇಷ್ಟ ಆದುಪ್ಪುಂಡೆ. ಆರಂಭದ ದಿನೊಟ್ಟು ಸುರುತ ದಿನೊಟ್ಟು ಮಾಲೆನು ಮಲ್ತೊಂದಿತ್ತೇರು ಗೋಲ್ಡನ್ ಸಿಲ್ವರ್ ಸಹ ಲೀಸ್ಟ್ ಮಲ್ತೊಂದಿತ್ತೇರು. ಅಂಚಂದು ಇತ್ತೆ ವಾ ಪಟ್ಟಿನು ಮಲ್ಪುನಿ. ಅತ್ತಂಡ ಸಿಲ್ವರ್ಡು ಪುದರ್ನು ತೂದು ಕಾಪರಾದ ಬಿಡ್ಪರ. ಬಾಬಂತೂ ಸಮಯದ ಸೂಚನೆಯನ್ನು ಕೊರಂದು ಬೈದೇರು. ಅಂಡ ಪ್ರಕೃತಿಲ ಕೊರ್ಪುಂಡು ಪ್ರಕೃತಿಲ ಚಾಲೆಂಜ್ ಮಲ್ತೊಂದುಂಡು ಐದವರ ಸಮಯದ ಅನುಸಾರ ನಿಕುಲು ಬೇತಕ್ಲೆಗ್ಲ ಸೂಚನೆಯನ್ನು ಕೊರಂದುಪ್ಪರು. ಭಾಷಣಡು ಮಾತೆರೆಗ್ಲ ಪನ್ಪರು ಸಮಯ ಬತ್ತದು ಬುಂಡು ಅಂಚಂದು ನಿಕ್ಲೆಗ್ಲ ಪನ್ನೊಂದುಲ್ಲರ ಅತ್ತು ಬೇತಕ್ಲೆಗೆ ಪನ್ನೊಂದುಲ್ಲರ ಬೇತಕ್ಲೆಗೆ ಪನ್ಪುನಂತೂ ಸಹಜ ಆದುಪ್ಪುಂಡು ಅತ್ತು. ಅಂಚಂದು ಈ ಚಾಲೆಂಜಿದ ಸ್ಥಿತಿ ಸ್ಮೃತಿನ್ಲ ನಿಕ್ಲೆಡ್ಲ ದೆತೊನ್ಲೆ ಸಮಯದ ಅನುಸಾರ ತಮ್ಮ ಪುರುಷಾರ್ಥದ ಗತಿದಾದೊಂದು ಬಾಪ್ದಾದ ಒಂಜಿ ಪಾತೆರಡು ಉಲಾಯಿರ್ದುಲಾಯಿಗ್ ತೆಲ್ತೊಂದುಪ್ಪೇರು. ವಾ ಪಾತೆರಡು ಪನ್ಪುನ ಗೊತ್ತುಂಡೆ ಒಂಜಿ ಕಡೆ ಮೆಜಾರಿಟಿ ಜೋಗುಲು ಕೆಲವೊಂದು ಸರಿ ಒಂಜಿ ಸೆಕೆಂಡ್ ಯೋಚನೆ ಮಲ್ಪೇರು. ಸಮಯದ ಅನುಸಾರ ಪುರುಷಾರ್ಥಡು ತೀವ್ರತೆಯನ್ನು ಕನವಡು ಬೊಕ್ಕೊಂಜಿ ಕಡೆ ಏಪ ಮಾಯೆ ತನ್ನ ಪ್ರಭಾವ ಬುರುಂಡೋ ಅಪಗ ನಾನೊಂಜಿ ಸೆಕೆಂಡ್ ಇನ್ನು ಮಾತ ನಡತೊಂದುಪ್ಪುನು. ಇನ್ನು ಅಂತೂ ಮಹಾರಥಿನ ಸಮಯ ಋದುಲ ಪರಂಪರೆ ಅದು ನಡಪುನು.
ನಡತೊಂದು ಬೈದನು ಪಂಡು ತೆರಿವರ ಅಪಗ ಬಾಪ್ತಾದ ಎಂಚಿನ ಮಲ್ಪುನಿ ಕೋಪನಂತೂ ಮಲ್ತು ಗುಲ್ಪು ಜರತ್ತೆ ತಿಳಿಪುನಿ ಅಂಚನೆ ಇದಕ್ಕೆ ವಿಶೇಷ ಕಾರಣ ಪಂಡ ಸಮಯ ಪ್ರತಿ ಸಮಯಡು ಪುರುಷಾರ್ಥನು ಸಹಜ ಮಲ್ತು ಕೊಡ್ತೇರು ಸಹಜ ಮಲ್ತೊಂದರು ಸ್ವಭಾವನು ಸರಳ ಸ್ವಭಾವ ಅದು ಮಲ್ತೊನುಜರು ನಲ್ಲ ಬಿಗಿಯಾದುಪ್ಪುಂಡು ಪರತೆರ್ದು ಮುಕ್ತ ಆದುಪ್ಪುನನೇ ಉಪ್ಪುಂಡು ಒಕ್ಕ ಪುರುಷಾರ್ಥಡು ಸಹಜವಾದ ಇತುದು ಬಿಡ್ಪೇರು ಐದು ಬೊಕ್ಕ ಯೋಚನೆ ಮಲ್ಪೇರು ಸಹಜ ಯೋಗ ಅತ್ತೆ ಆಂಡ ಜೀವನಡು ಪುರುಷಾರ್ಥಡು ಸಹಜ ಆದುಪ್ಪುನೇನು ಸಹಜ ಯೋಗ ಪಂದು ಪನ್ಪುಜೇರು ದಯಪಂಡ ಸಹಜವಾದ ಉಪ್ಪುನಿರ್ದು ಶಕ್ತಿಲು ಮರ್ಜಾದು ಬಿಡ್ಪುನು ಪ್ರತ್ಯಕ್ಷವಾದ ಉಪ್ಪುಜಿ ನಿಗುಲು ಮಾತೆರ್ಲ ತಮ್ಮ ಬ್ರಾಹ್ಮಣ ಜೀವನದ ಆದಿದ ಸಮಯದು ನೆನಪು ಮಲ್ತೊನ್ಲೆ ಆ ಸಮಯದ ಪುರುಷಾರ್ಥ ಎಂಚಿತ್ತನು ಸಹಜ ಪುರುಷಾರ್ಥ ಆದಿತ್ತಂಡೆ ಅತ್ತು ಗಮನದೀಪನ ಪುರುಷಾರ್ಥ ಆದಿತ್ತಂಡೆ ಗಮನದೀಪನ ಆದಿತ್ತನು ಒಲವು ಉತ್ಸಾಹ ಜಿಂಜಿನ ಪುರುಷಾರ್ಥ ಇತ್ತನು ಬೊಕ್ಕ ಇತ್ತೆ ಜೋಕ್ಲಟಿಗೆದ ಮೆತ್ತನೆದ ದಿಂಬು ಅಂಚನೆ ಆಸೆಗೆ ತಿಕ್ಕಿದು ಬಿಡ್ತನು ಸಾಧನಲು ಹೆಚ್ಚಾದ ವಿಶ್ರಾಂತಿ ಪ್ರಿಯ ಅದು ಮಲ್ತು ಬಿಡ್ತನು ಅಂಚ ಅಂದು ತಮ್ಮ ಆದಿದ ಪುರುಷಾರ್ಥ ಆದಿದ ಸೇವೆ ಅಂಚನೆ ಆದಿದ ಒಲವು ಉತ್ಸಾಹವನ್ನು ಪರಿಶೀಲನೆ ಮಲ್ತೊನ್ಲೆ ಎಂಚಿನೆತ್ತನು ವಿಶ್ರಾಂತಿ ಪ್ರಿಯ ಆದಿತ್ತರ ಬೊಕ್ಕ ಇತ್ತಾಂಡಲ ಒಂತೆ ಒಂತೆ ಉಂಡೆ ಸಾಧನಲು ಸೇವೆಗಾದು ಸಿಕ್ಕುದುಂಡು ಐನು ತಮ್ಮ ವಿಶ್ರಾಂತಿ ಪ್ರಿಯ ಅದು ಮಲ್ಪೆರೆಗಾದು ಅತ್ತು ಅಂಚಂದು ಇತ್ತೆ ಮೆತ್ತನೆದ ದಿಂಬು ವಾಸಿಗೇನು ದೆಪ್ಪುಲೆ ಪಟ್ಟದ ರಾಣಿಯಾಲೆ ಪಟ್ಟದ ರಾಜಾಲೆ ಭಲೆ ಮಂಚದ ಮಿತ್ತು ಜೆಪ್ಪುಲೆ ಆಂಡ ಸ್ಥಿತಿ ಪಟ್ಟದ ರಾಣಿ ರಾಜಾಪುನನೇ ಒಪ್ಪಡು ಆದಿ ಸೇವೆದ ಸಮಯಡು ಸಾಧನ ಲೊಜ್ಜಾಡು ಆಂಡ ಸಾಧನೆ ಏತೊಂಜಿ ಶ್ರೇಷ್ಠವಾದಿತ್ತನು ಆ ಆದಿ ಸಾಧನೆ ಇರದೆ ಈತ ಮಾತ ವೃದ್ಧಿನ ಮಲ್ತದನು ಅಂಚಂದು ಸಾಧನೆದ ಬೀಜನು ವಿಸ್ತಾರಡು ಗುಪ್ತ ಮಲ್ತು ಬುಟ್ರೆ ಬಲ್ಲಿ ಏಪ ವಿಸ್ತಾರ ಆದುಪ್ಪುನು ಅಪಗ ಬೀಜಲ ಗುಪ್ತವಾದ ಬಿಡ್ಪುನು ಸಾಧನೆ ಬೀಜವಾದುಂಡು ಸಾಧನ ವಿಸ್ತಾರವಾದುಂಡು ಸಾಧನೆದ ಬೀಜನು ಗುಪ್ತವಾದ ಬುಡ್ರೆ ಬಲ್ಲಿ ಇತ್ತೆ ಕೂಡ ಬೀಜನು ಪ್ರತ್ಯಕ್ಷ ಮಲ್ಪಲೆ ಬಾಪ್ತಾದ ಈ ಸೀಸನಡು ಕಾರ್ಯನು ಕೊಡ್ತೇರು ಆಂಡ ಮಲ್ತಿಜೀರು ಎಂಚಿನೇನು ಕೊಡ್ತೇರು ಪಂದು ನೆನಪುಂಡೆ ಅತ್ತು ಬರವಣಿಗೆ ಪುನಃ ಕಾಪಿಡುಂಡೆ ಈ ಕಾರ್ಯನು ಕೊಡ್ತೇರು ಬೇಹದ್ದುದ ವೈರಾಗ್ಯ ವೃತ್ತಿದ ಬಗ್ಗೆ ನಿಖುಲ್ನೊಟ್ಟಿಗೆ ಚರ್ಚೆ ಮಲ್ಪಲೆ ಅಂಚನೆ ಪರಸ್ಪರಡು ಚರ್ಚೆ ಮಲ್ಪಲೆ ಅಂಚನೆ ಪ್ರತ್ಯಕ್ಷ ಈ ಸಾಧನದ ಬೀಜನು ಪ್ರತ್ಯಕ್ಷ ಮಲ್ಪಲೆ ಇನ್ನೇನು ಮಲ್ತಾರ ಅತ್ತು ಕೇವಲ ಒಂಜಿ ದಿನ ಚರ್ಚೆ ಮಲ್ತಾರು ವರ್ಕ್ಶಾಪ್ ಆಂಡು ಅಂಡ ವರ್ಕ್ ಅತನ ಕಾರ್ಯಡು ಅಂತೂ ಬೈಜಿ ಅಂಚಂದು ವರ್ತಮಾನ ಸಮಯದ ಅನುಸಾರ ಇತ್ತೆ ನಿಖಲ್ನ ಸೇವೆ ಅತ್ತಂದ ಸೇವಾ ಸ್ಥಾನದ ದಿನಚರಿಡು ಬೇಹದ್ದುದ ವೈರಾಗ್ಯ ವೃತ್ತಿಯಾದ ಮಲ್ಪುಲೆ ಇತ್ತೆ ಆರಾಮದ ದಿನಚರಿ ಸೇರಿದು ಬಿಡ್ತುಂಡು ಈ ಹುಡುಕಾಟಿಕೆ ಅತ್ತನ ಜೋಕ್ಲಾಟಿಗೆ ಶರೀರದ ಎಲ್ಲೆಲ್ಯ ರೋಗದ ನೆನಪುಲ್ಲ ಮಲ್ತೊಂದುಪ್ಪುಂಡು ದುಂಬು ಇಂಚಿನ ರೋಗಲು ಇತ್ತಂಡೆ ಅಂಡ ಸೇವೆದ ಒಲವು ರೋಗನು ಗುಪ್ತ ಮಲ್ತು ಬಿಟ್ಪುಂಡು ಏಪ ಹೂವಿ ಕಾರ್ಯ ನಿಖಲಿಗೆ ಇಷ್ಟ ಆದುಪ್ಪುಂಡು ಉಪ್ಪುನು ಪಂದಿತ್ತಂಡ ರೋಗದ ನೆನಪು ಬರ್ಪುಂಡೆ ಒಂಜಿ ವೇಳೆ ತಮ್ಮ ನಿಮಿತ್ತ ಸಹೋದರಿ ಪನ್ಪೇರು ಬುರ್ಚಿ ನಿಖಲಿಗೆ ಆರೋಗ್ಯ ಸರಿಯಾದಿಜ್ಜಿ ಬೇತೆಕ್ಲೇನು ಮಲ್ಪೆರೆ ಬುಡ್ಲಿ ಪಂಡ ಮಲ್ಪೆರೆ ಬುಡ್ಪರ ಆ ಸಮಯಡು ಜ್ವರ ಅತ್ತನ ತರೆ ಬೇನೆತ್ತಂಡಲ ಓಲ್ಪಗು ಪಿದರ್ದು ಪೋಪೇರು ಕುಡ ಏಪ ಸೇವೆ ದಾದಾಂಡಲ ಇಷ್ಟ ಇಜ್ಜಿ ಅಂದಿತ್ತಂಡ ಇಂಚಿನಾಪುಂಡು ತರೆ ಬೇನೆ ಬತ್ತು ಬಿಡ್ಪುಂಡು ಬಂಜಿ ಬೇನೆಲ್ಲ ಬತ್ತು ಬಿಡ್ಪುಂಡು ದುಂಬಿ ತೆರಿಪದರತ್ತೆ ಒಂಜಿ ವೇಳೆ ನೆಪ ಮಲ್ಪುನೆಟ್ಟು ದಾದಾಂಡಲ ಜ್ವರ ಪಂದು ಪನ್ಪರ ಪಂದಿತ್ತಂಡ ಶಿಕ್ಷಕ ಪನ್ಪೇರು ಥರ್ಮಾಮೀಟರ್ ಉಂಡು ಅಂಡ ಬಂಜಿ ಬೇನೆ ತರೆ ಬೇನೆ ಪಂದು ಥರ್ಮಾಮೀಟರ್ ಇಜ್ಜತ್ತೆ ಮೂಡು ಸರಿಯಾದ ಇಜ್ಜಿ ಅಂದಿತ್ತಂಡ ಪನ್ಪೇರು ಬಂಜಿ ಬೇನೆ ಉಂಡು ಒಂದು ಇದು ಜೋಕ್ಲಾಟಿಗೆದ ನೆಪವಾದುಂಡು ಅಂಚಂದು ಬೇಹದ್ದುದ ವೈರಾಗ್ಯ ವೃತ್ತಿ ಗುಪ್ತವಾದುಂಡೆ ಅತ್ತು ನೆಪಲೇನು ಮಲ್ಪುನಿ ಇಮರ್ಜಿ ಆದು ಬಿಡ್ತುನೆ ಬಾಪ್ತಾದ ತೂವೊಂದುಲ್ಲೆರು ಮಾತಾ ಜೋಕುಲು ಮಸ್ತು ಸ್ನೇಹೊಡ್ದು ಮಧುವನುಡು ಮುಟುದೀರು ಇಂದೆಟ್ಟು ಸ್ನೇಹ ಅಂತು ತೋಜುಂಡು ಐಕಾದು ಶುಭಾಶಯಲು ಬಾಪ್ತಾದಗಳ ಜೋಕುಲ್ನ ಖುಷಿನು ತೂದು ಖುಷಿ ಆಪುಂಡು ಅಂಡ ದುಂಬು ಎಂಚಿನ ಮಲ್ಪುಡು ಕೇವಲ ಮಧುವನ ಮುಟ್ಟಲ ಮುಟ್ಟುನೆ ಅತ್ತು ಸ್ನೇಹದ ಪ್ರತ್ಯಕ್ಷ ಪ್ರಮಾಣವನ್ನು ತುಜ್ಪೇರಕಾದ ಪರಿಸ್ಥಿತ ರೂಪುಡು ವತನುಡು ಮುಟ್ಟುನೆ ಇಂಚಿನ ಮಲ್ಪುಡು ಮಧುವನಟು ಮುಟ್ಟೆರೆಗಾದು ಶುಭಾಶಯಲು ಅಂಡ ಪರಿಸ್ಥಿತಿಯದು ವತನುಡು ಏಪ ಮುಟ್ಟುವರು ಮಾತೆರೆಗಳ ನಿಕುಲು ನಡತೊಂದು ತಿರುಗೊಂದು ಪರಿಸ್ಥಿತಿಯದು ತೋಜುಡು ಪಾತೆರ ಚಲನೆ ಉಪ್ಪುನು ಮಾತಲ ಪರಿಸ್ಥಿತಿಯದು ಉಡುಪುನು ಬೊಕ್ಕ ಪರಿಸ್ಥಿತಿ ಅರ್ಥದಾದನ್ನು ಮಂಡ ಡಬಲ್ ಲೈಟ್ ಅಂಚಂದು ದಿನಚರಿಡು ಲೈಟ್ ಅದು ಆಯರ ಬಲ್ಲಿ ಅಂಡ ಸಂಬಂಧ ಸಂಪರ್ಕಡು ಸ್ಥಿತಿಡು ಸಹಜ ಆದುಪ್ಪುಡು ಅಂಚಂದು ಲೈಟ್ ಆದು ಪುನಿ ಬರ್ಪುಂಡೆ ಅತ್ತಂಡ ಪುದೇನೆ ಒಯ್ತೊಂದುಪ್ಪುಂಡೆ ಬಾಪ್ತಾದ ಸ್ನೇಹದ ಪ್ರತ್ಯಕ್ಷ ಪ್ರಮಾಣವನ್ನು ತೀಯರ ಇಷ್ಟ ಮಲ್ಪಿರೋ ಬೊಕ್ಕ ಏಪ ಸ್ನೇಹದ ಪ್ರತ್ಯಕ್ಷ ಪ್ರಮಾಣವನ್ನು ಕೊರ್ಪೆರೋ ಅಪಗ ನಿಖಲಿಗ್ಲ ತಾಟಿ ಬಿಟ್ಟುನ ಅವಶ್ಯಕತೆ ಪೂಜಿ ಅಂಡ ಮಾಯೆ ಪ್ರಕೃತಿ ಮಾತಲ
ತಾಟಿ ಪಾಡು ಅತನ ತಾಟಿ ಬೊಟ್ಟುಂಡು ಮಾಯಲ ಸಹ ವಾಹು ವಿಜಯಲೆ ವಾಹು ಪಂದು ತಾಟಿನ ಬೊಟ್ಟುಂಡು ಪ್ರಕೃತಿಲ ಸಹ ಮಲ್ಪುಂಡು ಆಂಡ ಇತ್ತೆ ಒಂತೆ ಪರಿವರ್ತನೆ ಮಲ್ತೊನ್ಲೆ ಇತ್ತೆ ನಿಕ್ಲೇನ್ ಸ್ನೇಹದ ಜೊತೆ ಶಕ್ತಿಶಾಲಿ ಮಲ್ತೊನ್ಲೆ ನಿಕ್ಲೇನ್ ಪರಿವರ್ತನೆ ಶಕ್ತಿ ಸ್ವರೂಪ ಅದು ಸಹಜ ಯೋಗಿ ಪಂಡದು ಜೋಕ್ಲ ಟಿಕೆಟ್ ಬರ್ರೆ ಬಲ್ಲಿ ಬಾಪ್ತಾದ ತೋಂದುಲ್ಲೇರು ಸ್ವಯಂ ಬಗ್ಗೆ ಸೇವೆದ ಬಗ್ಗೆ ಅವಡು ನಾಲ್ ಕಡೆತ ಸಂಬಂಧ ಸಂಪರ್ಕದ ಬಗ್ಗೆ ಜೋಕ್ಲಟಿಗೆ ಹೆಚ್ಚಾದ ಬಿಡ್ತುಂಡು ಇನ್ನು ಮಾತ ನಡತೊಂದು ಉಪ್ಪುಂಡು ಪಂಡು ಯೋಚನೆ ಮಲ್ಪೆರ ಬಲ್ಲಿ ಓರಿ ನಾನೋರಿಯರನ್ನು ಇಂದೆಟ್ಟು ಕಾಪಿ ಮಲ್ಪೆರ ಬಲ್ಲಿ ಬಾಬನು ಕಾಪಿ ಮಲ್ಪಲೆ ಬೇತಕ್ಲಿನ್ನು ತೂಪು ನಂಚಿನ ಹವ್ಯಾಸಲ ಒಂತೆ ಹೆಚ್ಚಾದ ಬಿಡ್ತುಂಡು ನಿಕ್ಲೆನ್ನು ತೂಪುನಿಟ್ಟು ಜೋಕ್ಲಟಿಗೆ ಬತ್ತದು ಬಿಡ್ಪುಂಡು ಬಾಪ್ತಾದ ತೆರಿಪದರತ್ತೆ ಕೈತಲ್ದ ದೃಷ್ಟಿ ಬಲಹೀನವಾದ ಬಿಡ್ತುಂಡು ದೂರ ದೃಷ್ಟಿ ಲಕ್ಷ್ಯ ತೀಕ್ಷ್ಣವಾದ ಬಿಡ್ತುಂಡು ಇತ್ತೆದಾನೆ ಮಲ್ಪರು ಸೀಸನ್ದ ಫಲದಾದ ಕೊರ್ಪರು ಕೇವಲ ಬಾಬವತ್ತಿರು ಭೇಟಿಯರು ಆಚರಣೆ ಮಲ್ತಿರು ಮುರುಳಿಕೆಂಡ ಇದುವೇ ಫಲವಾದುಂಡೆ ಪ್ರತಿ ಸೀಸನ್ದ ಫಲವಾದು ಪುಂಡತೆ ಅಂಚಂದು ಈ ಸೀಸನ್ದ ಫಲವಾದು ಬಾಪ್ತಾದಾಗ ಭೋಗಂದಾದ ದೀಪರು ಭೋಗನ್ ದೀಪರು ಪಂಡಿತ್ತನ ಫಲಲ ಉಪ್ಪುಂಡತೆ ಆ ಫಲವಂತೂ ಬಜಾರಡು ತಿಕ್ಕದು ಬಿಡ್ಪುಂಡು ಅವು ದಾನೆ ಮಲ್ಲ ಪಾತಿರತ್ತು ಈ ಸೀಸನ್ದ ಫಲದಾದ ಕೊಡುಗೆ ಅದು ದೀಪರ ಅತ್ತಂಡ ಭೋಗನು ದೀಪರ ಅತ್ತು ಕಷ್ಟನೇ ಅಂಚಂದು ನಂಬರ್ 1 ಭೋಗ ಒಲ್ಪೊಡ್ದು ಬರ್ಪುಂಡು ಪನ್ಪುನೇನು ತೂಕ ಪ್ರತಿಜ್ಞೆ ಅಂತೂ ಮಸ್ತ್ ಎಡ್ಡೆನೆ ಮಲ್ತದು ಪೋಪರು ಏಪಲ ಇಜ್ಜಿ ಪನ್ಪುಜರು ಅಂದು ಪನ್ಪರು ಖುಷಿ ಮಲ್ತು ಬಿಡ್ಪರು ಆಂಡ ಇತ್ತೆದಾದ ಮಲ್ಪರು ನಿಮಿತ್ತ ಶಿಕ್ಷಕರು ನಂಬರ್ 1 ಭೋಗನು ದೀಪಿರತ್ತೆ ಮಾತಾ ಸೇವಾ ಕೇಂದ್ರದ ಭೋಗನು ತೂಪ ಪ್ರವೃತ್ತಿದ ಕುಲ್ಲ ಸಹ ಭೋಗನು ದೀಪಿರತ್ತೆ ಅತ್ತು ನಿಕುಲೇ ಸ್ವೀಕಾರ ಮಲ್ತೊಂದುಲ್ಲರ ಇಂದು ಅಂತೂ ಸೇವಾ ಕೇಂದ್ರದ ಕಾರ್ಯವಾದುಂಡು ಪಂದು ಯೋಚನೆ ಮಲ್ಪೆರ ಬಲ್ಲಿ ಇಂದು ಮಾತೆನಲ ಕಾರ್ಯವಾದುಂಡು ಅಂಚಂದು ಆದೇಶ ಪಾಲಕಾಪುನ ಹೆಜ್ಜೆನು ಪ್ರತ್ಯಕ್ಷಡು ಕನವಡಾಪುನು 4ನೇ ಹೆಜ್ಜೆಯಾದುಂಡು ವಿಧೇಯ ಏಪಲ ಮನಸ್ಸಿರ್ದು ಬುದ್ಧಿರ್ದು ಸಂಕಲ್ಪುಡ್ದುಲ ಭಾವನ ವಿಶ್ವಾಸದ್ರೋಹಿ ಪಂಡ ಅವಿಧೇಯ ಆಯ್ರ ಬಲ್ಲಿ ವಿಧೇಯನ ಅರ್ಥ ಸದಾ ಓರಿ ಬಾಬನ ಹೊರತು ಬೇತೇರ್ಲ ಇಜ್ಜಿ ಸಂಕಲ್ಪೊಡ್ಲ ದೇಹ ಸಂಬಂಧ ದೇಹದ ಪದಾರ್ಥ ಅತ್ತುಂಡ ದೇಹ ಪುನ ವ್ಯಕ್ತಿ ಆಕರ್ಷಣೆ ಆಯ್ರ ಬಲ್ಲಿ ಎಂಚ ಏಪ ಪತಿ ಪತ್ನಿ ಒರಿಯನೊರಿಯಗು ವಿಧೇಯಾದ ಉಪ್ಪೇರು ಸ್ವಪ್ನೋಡ್ದ ದಾಂಡಲ ಬೇತಕ್ಲ ನೆನಪು ಬತ್ತನು ಪಂಡಿತ್ತಂಡ ವಿಧೇಯ ಪಂಡು ಪನ್ಪುಜೀರು ಐಟು ಬ್ರಹ್ಮ ಬಾಬನ್ಲ ತೂಲೆ ಸಂಕಲ್ಪೊಡ್ಲ ನನೊಂಜಿ ಕಡೆ ಇಜ್ಜಂಡು ಓರಿ ಬಾಬನೇ ಸರ್ವಸ್ವಾದಿತ್ತೇರು ಇಂದೆಕು ವಿಧೇಯ ಪಂದು ಪನೊಂದಿತ್ತೇರು ಒಂಜಿ ವೇಳೆ ಪದಾರ್ಥ ದಾಂಡಲ ಆಕರ್ಷಣೆ ಉಂಡು ಸಾಧನಡು ಆಕರ್ಷಣೆ ಇತ್ತಂಡಲ ಸಹ ತಮ್ಮ ಸಾಧನೆ ಖಂಡಿತವಾದ ಬಿಡ್ಪುಂಡು ವಿಧೇಯತೆದ ಖಂಡನೆಯಾದ ಬಿಡ್ಪುಂಡು ಬೊಕ್ಕ ಖಂಡಿತವಾದ ಪುನಃ ಒವ್ವೆ ವಸ್ತು ಸಂಪನ್ನ ಪೂಜ್ಯ ಪನ್ಪುನ ಮಹಿಮೆಯಾದ ಉಪ್ಪುಜಿ ಅಂಚಂದ ಪರಿಶೀಲನೆ ಮಲ್ತೊನ್ಲೆ ಸಂಕಲ್ಪಡ ಅಂಡಲ ಒವ್ವೆ ಆಕರ್ಷಣೆ ವಿಧೇಯಾದ ಮಲ್ಪುಜತ್ತೆ ಒಂಜಿ ವೇಳೆ ಒಂತೆದ ದಾಂಡಲ ಒಯ್ತಾಂಡಲ ಬಗ್ಗೆ ಆಂಡಲ ವಿಶೇಷ ಆಕರ್ಷಣೆ ಉಂಡು ಒಂತಾಂಡಲ ವ್ಯಕ್ತಿಗತ ರೂಪುಡು ಬಗ್ಗೊಂದಿತ್ತರು ಭಲೆ ಗುಣದ ಬಗ್ಗೆ ಅತ್ತಂಡ ಸೇವೆಡು ಅತ್ತಂಡ ಎಡ್ಡೆ ಸಂಸ್ಕಾರಡಂಡಲ ವಿಶೇಷವಾದ ಪ್ರಭಾವಿತ ಹೊಂದಿತ್ತರಡ ವಿಧೇಯ ಬಂದು ಪನ್ಪುಜೇರು ಮಾತೆರ್ನಲ ವಿಶೇಷತೆ ಬೇಹದ್ದದ ವಿಶೇಷತೆ ಆಕರ್ಷಣೆ ಆಪುನಿ ಬೇತೆ ಪಾತೆರ ಅಂಡ ಒವ್ವೆ ವಿಶೇಷ ವ್ಯಕ್ತಿ ಅತ್ತಂಡ ವೈಬೋಡು ಆಕರ್ಷಿತ ಆದುಲ್ಲರು ಪಂದಿತ್ತಂಡ ವಿಧೇಯತೆದ ಪಟ್ಟಿಡು ಖಂಡನೆ ಆದುಪ್ಪುಂಡು ಪಂದು ಗಾಯನ ಆದುಂಡು ಅಂಚಂದು ಖಂಡನೆ ಆಪುನ ಮೂರ್ತಿ ಅಂತೂ ಅತ್ತತೆ ಪೂಜ್ಯ ಆದುಲ್ಲರ ಇನ್ನೇನು ಪರಿಶೀಲನೆ ಮಲ್ತೊನ್ಲೆ ಮಾತೆರ್ಲ ವಿಶೇಷ ಆಕರ್ಷಣೆ ಅತ್ತಂಡ ಬಗ್ಗು ನಕುಲಾದುಲ್ಲರತ್ತೆ ಸಂಕಲ್ಪೊಡ್ಲ ಬಗ್ಗೊಂದುಲ್ಲರತ್ತೆ ವಾಚ ಕರ್ಮನ ಪಾತೆರಂತೂ ಬುಡ್ದು ಬುಡ್ಲೆ ಅಂಡ ಸಂಕಲ್ಪೊಡ ಅಂಡಲ ಇತ್ತರಡ ಖಂಡಿತವಾದ ಪುನಃ ಪಟ್ಟಿಡು ಬತ್ತದು ಬಿಡ್ಪಾರು ಅಂಚಂದು ಪರಿಶೀಲನೆ ಮಲ್ತೊಂಡ್ರೆ ಬರ್ಪುಂಡತ್ತೆ ಎಡ್ಡ ವಿಷಯ 4 ಕಡೆಟು ಪುನಃ ಸ್ನೇಹದ ಪ್ರತ್ಯಕ್ಷ ಪ್ರಮಾಣ ಕೊರ್ಪುನಂಚಿನ ಪ್ರತಿಯೊಂಜಿ ಆದೇಶವನ್ನು ಸಂಕಲ್ಪ ವಾಣಿ ಅಂಚೆನೆ ಕರ್ಮುಡು ಕನಪುನಂಚಿನ ಸದಾ ನಿಕ್ಲೇನು ಬಾಬನ ಸಮಾನ ಸರಳ ಅಂಚನೆ ಉದಾಹರಣ ಮೂರ್ತಿಯಾದ ಮಲ್ತೊನ್ನಂಚಿನ ಬ್ರಹ್ಮ ಬಾಬನ ಪ್ರತಿ ಹೆಜ್ಜೆನು ದೀಪುನಂಚಿನ ಶಕ್ತಿಶಾಲಿ ಬಾಬನ ಸಮಾನಾಪನ ದೃಢ ಸಂಕಲ್ಪ ಇತ್ತನ ಸರ್ವ ಜೋಕುಲಿಗಳ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ನಮಸ್ತೆ ಅಂಚನೆ ಬಾಪ್ತಾದರಿಗೆ ಎಂಕುಲು ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ವರದಾನ ಸಾಕ್ಷಿತನದ ಸ್ಥಿತಿತ ಮೂಲಕ ಹೀರೋ ಪಾತ್ರವನ್ನು ಅಭಿನಯ ಮಲ್ಪನಂಚಿನ ಸಹಜ ಪುರುಷಾರ್ಥಿ ಭವ. ಸಾಕ್ಷಿತನದ ಸ್ಥಿತಿ ಡ್ರಾಮುಡು ಹೀರೋ ಪಾತ್ರವನ್ನು ಅಭಿನಯ ಮಲ್ಪನೆಟ್ಟು ಸಹಜ ಯೋಗಿಯಾದ ಮಲ್ಪುಂಡು ಒಂಜಿ ವೇಳೆ ಸಾಕ್ಷಿಯಾದ ಉಪ್ಪಂದೆತ್ತಂಡ ಹೀರೋ ಪಾತ್ರವನ್ನು ಅಭಿನಯ ಮಲ್ಪರೆ ಸಾಧ್ಯ ಅದು ಪುಜಿ. ಸಾಕ್ಷಿತನ ಪಂಡ ದೇಹೊರ್ದು ಭಿನ್ನ ಆತ್ಮ ಮಾಲಿಕನ ಸ್ಥಿತಿಟು ಸ್ಥಿತ ಆದುಪ್ಪುನಿ ದೇಹೊರ್ದುಲ ಸಾಕ್ಷಿ ಮಾಲಿಕ ಆದುಪ್ಪುಂಡು
ಈ ದೇಹರ್ದು ಕರ್ಮನು ಮಲ್ಪವನಾರು ಇಂಚಿನ ಸಾಕ್ಷಿ ಸ್ಥಿತಿಯ ಸಹಜ ಪುರುಷಾರ್ಥದ ಅನುಭವ ಮಲ್ಪವನು ದಯಪಂಡ ಈ ಸ್ಥಿತಿ ಒವ್ವೇ ಪ್ರಕಾರದ ವಿಘ್ನ ಅತ್ತಂಡ ಕಷ್ಟಲು ಬರ್ರೆ ಸಾಧ್ಯ ಇಜ್ಜಿ ಇದು ಮೂಲ ಅಭ್ಯಾಸವಾದುಂಡು ಇಂದೆರದೇ ಅಂತ್ಯುಡು ವಿಜಯಿಯಾದು ಪರ್ ಸ್ಲೋಗನ್ ಪರಿಸ್ಥಿತಿಯ ಅದು ಪೊಡು ಪಂಡ ತಮ್ಮ ಸರ್ವ ಸಂಬಂಧನು ಓರಿ ಪ್ರಭುವಿನ ಜೊತೆ ಜೋಡಣೆ ಮಲ್ತು ಬಿಡ್ಲೆ ಅಚ್ಚ ಓಂ ಶಾಂತಿ.